ಸೊಲ್ಮೆಲ್ ಮಾಂತೆರೆಕ್ಲ ಇನಿಯಾನ್ ಈ ವಿಡಿಯೋಡು ಮಧುಮೇಹ ಬ್ಲಡ್ ಶುಗರ್ದ ಬಗ್ಗೆ ಪನೊಂದುಲ್ಲೆ. ಇತ್ತೀಚಿನ ದಿನಟ್ ಮಧುಮೇಹ ಕಾಯಿಲೆ ಪನ್ಪಿನವು ಮಾಮೂಲಿ ಆದ್ ಪೋತುಂಡು. ನಮ್ಮ ಜೀವನ ಶೈಲಿ ಬೊಕ್ಕ ಆಹಾರ ಪದ್ಧತಿ ಸರಿಯಾದ ಇಜ್ಜಂದೆ ನಮಕ್ ಹಲವು ರೋಗ ರುಜಿನ ಪುರ ಬರೊಂದುಂಡು. ಮಧುಮೇಹ ಕಾಯಿಲೆನ್ ಸೈಲೆಂಟ್ ಕಿಲ್ಲರ್ ಪಂದ್ ಲೆಪ್ಪೆರ್. ದಾಯೆ ಪಂಡ ನೆತ್ತೆಡ್ ಸಕ್ಕರೆದ ಮಟ್ಟ ಜಾಸ್ತಿ ಆನಗ ಮಧುಮೇಹ ಕಾಯಿಲೆದ ಲಕ್ಷಣಗಳು ತೋಜೊಂದು ಪೋಪುಂಡು. ಐಕ್ ಆರಂಭಡೆ ಮಧುಮೇಹ ಕಾಯಿಲೆನ ಗುರುತಿಸದ್ ನಿಯಂತ್ರಣ ಮಲ್ಪಿನ ಉತ್ತಮ. ಮಧುಮೇಹ ಕಾಯಿಲೆ ಪ್ರಾಯದಕ್ಲೆಗ್ ಮಾತ್ರ ಅತ್ತಂದೆ ಎಲ್ಲೆಲ್ಲ್ಯ ಜೋಕ್ಲೆಗ್ಲ ಬರೊಂದುಂಡು. ಮಧುಮೇಹ ಕಾಯಿಲೆ ಪನ್ಪಿನವು ನಮ ಎನ್ನುನಿ ಸಕ್ಕರೆ ತಿನ್ಪುನಾದರ ಬರ್ಪುನೊಂದು. ಅಂಡ ಖಾಲಿ ಸಕ್ಕರೆ ತಿನ್ಪುನಾದರನೆ ಬರ್ಪಿನಿ ಅತ್ ಫ್ಯಾಮಿಲಿ ಹೆರಿಡಿಟರಿತ್ಲ ಮಧುಮೇಹ ಕಾಯಿಲೆ ಪನ್ಪಿನವು ಬರ್ಪುಂಡು. ಮಧುಮೇಹ ಕಾಯಿಲೆದ ಲಕ್ಷಣ ಇಂಚೊಪ್ಪುಂಡು. ಅಪಗಪಗ ಮೂತ್ರ ವಿಸರ್ಜನೆ ಆಪುನು, ಅತಿಯಾದ ಬಾಯಾರಿಕೆ ಆಪುನು, ತೂಕ ಕಮ್ಮಿ ಆವೊಂದು ಬರ್ಪುಂಡು, ಬಡವು ಜಾಸ್ತಿ ಆಪುನು, ಜಾಸ್ತಿ ಆಯಾಸ ಆಪುಂಡು, ಜಾಸ್ತಿ ಬೆಗರುಂಡು, ಚರ್ಮದ ಸೋಂಕು, ತರೆ ತಿರ್ಗುನಿ, ದೃಷ್ಟಿ ಕ್ರಮೇಣ ಕಡಿಮೆ ಆವೊಂದು ಬರ್ಪುನಿ ಇಂಚ ಪೂರ ಇಪ್ಪುಂಡು. ನಾರ್ಮಲ್ ಆದ್ ಶುಗರ್ ಲೆವೆಲ್ ಪಂಡ ಶುಗರ್ ಟೆಸ್ಟ್ ಮನ್ಪವನೆಂಡ ಒನಸ ಆದ್ ಬೊಕ್ಕ 2 ಗಂಟೆ ಆದ್ ಟೆಸ್ಟ್ ಮನ್ಪವೊಡು. ಟೆಸ್ಟ್ ಮನ್ಪದನಗ ಶುಗರ್ ಲೆವೆಲ್ 70/140 ಮುಟ್ಟ ಇಪ್ಪೊಡು ಒನಸ ಆದ್. ಖಾಲಿ ಬಂಜಿಗಂಡ 70/110 ಆತ್ ಮುಟ್ಟ ಉಪ್ಪೊಲಿ. ಶುಗರ್ ಕಂಟ್ರೋಲ್ ಎಂಚ ಮಲ್ಪೆನಿ ಪಂಡ ಆಲ್ರೆಡಿ ಶುಗರ್ ಇತ್ತಿನಕ್ಲ್ ವೈಟ್ ರೈಸ್ ಅವಾಯ್ಡ್ ಮನ್ಪೊಡು. ವೈಟ್ ರೈಸ್ದ ವನಸ್ ಮಲ್ಪರ ಬಲ್ಲಿ ಅಂಚನೆ ಆಯ್ನಾತ್ ಮಸ್ತ್ ನೀರ್ ಪರೊಡು. ಏತ್ ಆಪುಂಡು ಆತ್ ನೀರ್ ಪರೊಡು. ಬೊಕ್ಕ ಫ್ರೂಟ್ಸ್ ಅವಾಯ್ಡ್ ಮನ್ಪೊಡು. ಐಟ್ಲ ಬನಾನಾ ಅಂಚಿನ ಫ್ರೂಟ್ಸ್ ಪೂರ ತಿನ್ರೆನೆ ಬಲ್ಲಿ. ಒವ್ವೇ ಸ್ವೀಟ್ಸ್ ಆವಡ್ ಸಕ್ಕರೆ ಇಪ್ಪಿನ ಒವ್ವೇ ಪದಾರ್ಥ ಆವಡ್ ಅಂಚಿನೆನ್ ಅವಾಯ್ಡ್ ಮನ್ಪೊಡು ತಿನ್ನರೆ ಬಲ್ಲಿ. ಶುಗರ್ ಇತ್ತಿನಕ್ಲೆಗ್ ಶುಗರ್ ಲೆವೆಲ್ ಕಂಟ್ರೋಲ್ ಮನ್ಪರ ಒಂಜಿ 2 ಮನೆ ಮದ್ದು ಈಸಿ ಆಯಿನ ರೆಮಿಡೀಸ್ನ್ ಯಾನ್ ಈ ವಿಡಿಯೋಡು ನಿಕ್ಲೆಗ್ ಶೇರ್ ಮಂತೊಂದುಲ್ಲೆ. 1 ಗ್ಲಾಸ್ ನೀರ್ ದೆತೊಂದು ಐಕ್ 1 ಚಮಚ ಕಾಮಕಸ್ತೂರಿ ಬೀಜ ಕಸ್ಕಸ್ ಅಂದ್ ಪನ್ಪೆರ್. ಆ ಬೀಜನ 1 ಸ್ಪೂನ್ ನೀರ್ಗ್ ಪಾರ್ದ್ ಐನ್ ಕತ್ತಲೆ ರಾತ್ರೆ ಪೂರ್ತಿ ನೆನೆಯರೆ ಬುಡೊಡು. ನೆನೆಯರೆ ಬುಡ್ದು ಮಾರ್ನಿಂಗ್ ಲಕ್ಕದ್ ಖಾಲಿ ಬಂಜಿಗ್ ದಾಲ ತಿನ್ರಾಲಿ ಬಂಜಿಗ್ ಖಾಲಿ ಬಂಜಿಡ್ ಆ ನೆನೆಯರೆ ಪಾರ್ದಿನ 1 ಗ್ಲಾಸ್ ನೀರ್ ಬೊಕ ಕಸ್ಕಸ್ ಬೀಜ ಫುಲ್ ಐನ್ ಪಾರುಡು. ಇಂಚ ಅಂದೆನ್ ಕಂಟಿನ್ಯೂಸ್ ಆದ್ ಒಂಜಿ ವಾರ ಒಂಜಿ 2-3 ವಾರ ಕಂಟಿನ್ಯೂಸ್ ಆದ್ ರೆಮಿಡಿನ್ ಫಾಲೋ ಅಪ್ ಮಂತೊಂದು ಬತ್ತಾರ್ನ ಶುಗರ್ ಲೆವೆಲ್ ಕಂಟ್ರೋಲ್ ಆವೊಂದು ಬರ್ಪುನು. ಕಸ್ಕಸ್ಲ ಇಜ್ಜಿಂಡ ಮೆಂತೆ ಬೀಜ ಮೆಂತೆ ಐನ್ 1 ಗ್ಲಾಸ್ ನೀರ್ಗ್ 1 ಸ್ಪೂನ್ ಮೆಂತೆ ಪಾಡ್ದ್ ನೈಟ್ ಫುಲ್ ನೆನೆಯರೆ ಬುಡ್ದು ಮಾರ್ನಿಂಗ್ ಆ ಮೆಂತೆಲ್ನ ನೀರಲ್ನ ಒಟ್ಟಿಗೆ ಅಗ್ಗಿದಲ ನಿಂಗನಲ ಆಪುಂಡು ಇಜ್ಜಿಂಡ ಮಿಕ್ಸಿಡ್ ಆ ನೀರಲ್ನ ಮೆಂತೆಲ್ನ ಒಟ್ಟಿಗೆ ಪಾರ್ದ್ ಕಡೆದ್ ಐನಲ ಖಾಲಿ ಬಂಜಿಗೆ ಬರ್ಪುನಾದರ ಶುಗರ್ ಕಂಟ್ರೋಲ್ ಆವೊಂದು ಬರ್ಪುನು. ಏರೆಗ್ ಪೂರ ಶುಗರ್ ಇಪ್ಪುಂಡ ಅಕಲೆ ಫಾಸ್ಟಿಂಗ್ ಬ್ಲಡ್ ಟೆಸ್ಟ್ ಶುಗರ್ ಮಲ್ಪೆರೆ ಪೋನಗ 8 hour ಗ್ಯಾಪ್ ದೀದು ಟೆಸ್ಟ್ಗ್ ಪೋಡು. ನೈಟ್ ಫುಡ್ ಆದ್ 8 hour ಗ್ಯಾಪ್ ಆದ್ ಟೆಸ್ಟ್ ಮಲ್ಪೊಡು. ಐತ ಟೈಮಿಂಗ್ಸ್ 8 hour ಜಾಸ್ತಿ ಆದ್ ನಮ ಟೆಸ್ಟ್ ಮಲ್ಪನ್ಲ ರಿಪೋರ್ಟ್ ಕರೆಕ್ಟ್ ಬರ್ಪುಜಿ ಪಂಡ ಪರ್ಫೆಕ್ಟ್ ಆದ್ ಅವು ರಿಪೋರ್ಟ್ ಕರೆಕ್ಟ್ ಇಪ್ಪುಜಿ. 8 hours ಗ್ಯಾಪ್ ಮಾತ್ರ ಉಪ್ಪೊಡು ಫಾಸ್ಟಿಂಗ್ ಬ್ಲಡ್ ಶುಗರ್ಡ್. ಅಂಚನೆ ಆಫ್ಟರ್ ಫುಡ್ ಆದ್ ಟೆಸ್ಟ್ ಮಲ್ಪವೊನಂಡ ಐಟ್ ಫುಡ್ ಆದ್ 2 hours ಮಾತ್ರ ಇಪ್ಪೊಡು. ಕರೆಕ್ಟ್ 2 hours ಟೆಸ್ಟ್ ಮಲ್ಪೊಡು ಆಫ್ಟರ್ ಫುಡ್ ಮನ್ಪವೊನ ಟೆಸ್ಟ್ ಆಂಡ PPBS ಅಂದ್ ಮನ್ಪೆರ್. ಆಫ್ಟರ್ ಫುಡ್ 2 hours ಡೆ ಮಲ್ಪೊಡು. ಐದು ಜಾಸ್ತಿ ಟೈಮಿಂಗ್ಸ್ ಆನ್ಲ ಅವ್ಲ ವೇರಿಯೇಷನ್ ಆಪುಂಡು ರಿಪೋರ್ಟ್ಸ್ ಕರೆಕ್ಟ್ ತಿಕ್ಕುಜಿ. ಐಕ್ ಫಾಸ್ಟಿಂಗ್ ಬ್ಲಡ್ ಶುಗರ್ಲ ಆಫ್ಟರ್ ಫುಡ್ ಬ್ಲಡ್ ಶುಗರ್ಲ ರಡ್ಲ ಕರೆಕ್ಟ್ ಟೈಮಿಂಗ್ಸ್ ಅಂಚ ಮನ್ಪವೊಡು.